ಹಲೋ ಎಂಚಲ್ಲ ಮಾತೆಲ್ಲ ಇನಿ ಸುಮಾರು ದಿನ ಯಾಕಂದ್ರೆ ಒಂಜಿ ವಿಡಿಯೋ ಇನಿ ಒಂಜಿ ಸ್ಪೆಷಲ್ ಅಡಿಗೆ ಬರ್ಪುಗಂದು ಸ್ಪೆಷಲ್ ಎಂಕ್ ಸ್ಪೆಷಲ್ ದಯಮಾಡ ಫಸ್ಟ್ ಟೈಮ್ ಒಂಜಿ ರೆಸಿಪಿ ಟ್ರೈ ಮಂತೊಂದುಲ್ಲೆ ರೆಸಿಪಿಲ ಅಥವಾ ಒಂಜಿ ಕಾಂಬಿನೇಷನ್ ಟ್ರೈ ಮಂತೊಂದುಲ್ಲೆ ಅಂಚ ಇನಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ ನಿಕ್ಲೆಗ್ ಗೊತ್ತಾವುದು ಆಯ್ತಾ ತಮ್ಮನ ಇಲ್ಲದೆ ಗೊತ್ತಾವು ಎಂಚಿನಂದು ಬಂದದು ಅಂಡಲ ಯಾನ್ ಎಂಚಿನ ಮಾತ ಮನ್ಪಂಡದು ಈ ವಿಡಿಯೋಡು ತೂಕ ಇನಿ ಫಸ್ಟ್ ಟೈಮ್ ಯಾನ್ ರಾಗಿ ಮುದ್ದೆಲ ಚಿಕನ್ ಸಾರ್ಲ ಟ್ರೈ ಮಂತೊಂದುಲ್ಲೆ ಅವು ಎಂಚ ಮನ್ಪಂಡದು ರೆಸಿಪಿ ಶೇರ್ ಮನ್ಪುಜಿ ದಯಮಾಡ ಫಸ್ಟ್ ಟೈಮ್ ಟ್ರೈ ಅಂತದುಲ್ಲೆ ಯಾ ಟ್ರೈ ಮಂತದು ಎಡ್ಡೆ ಇತ್ತು ನನಕ್ಲೆಗೆ ಯಾನೇನು ರೆಫರ್ ಅನ್ಕುವೆ ಸರಿ ನಾನು ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಇತ್ತೆ ಕೆಲವು ಐಕ್ ಐಟಮ್ ಬೋರ್ಡ್ ಏನೇನು ಕ್ಲೀನ್ ಮಾಡ್ತದೆ ರೆಡಿ ಮಾಡ್ತೋದುಲ್ಲೆ ನೀರು ಪಡೆದುಕೊಂಡು ಏಕಲ್ಲ ಚಿಕನ್ ಗ್ರೇವಿದ ಪ್ರಿಪರೇಷನ್ ಆವೊಂದುಂಡು ಮೂಲು ಕೋರಿನ ಬೇಯರೆದಿ ಇತ್ತುಂಡು ಮುಲ್ಪ ಗ್ರೇವಿ ರೆಡಿ ಆತುಂಡು ನಾನು ಯಾಕಂದ್ರೆ ಕಡೆದು ಅಂದು ಮತ್ತಿತ್ತೆ ಐನು ಚೂರು ಇಂಚುಂತೇನೆ ಚೂರು ಕೊದಿಪ್ಪಾಯರೆ ಇತ್ತುಂಡು ಪಂಡ ಅವು ಪಜ್ಜಿ ಪಜ್ಜಿ ಪಾಟ ಪಜ್ಜಿ ಸ್ಮೆಲ್ ಪಾಯರ ಕೂಡ ಐನೊಂಚೂರು ಕೊದಿಪ್ಪಾಯರೆ ಬತ್ತಾರ ಕೂಡ ಇತ್ತುಂಡು ಐನು ವಿಡಿಯೋ ಬಂತೀಜಿ ಯಾನೆ ಕಡೆ ಪಲ್ಲೆ ಕಡೆ ರೆಸಿಪಿ ಶೇರ್ ಮನ್ಪುಜಿ ಯಾನು ಅಂಚ ಎನ್ನ ವೇಸದಾನೆ ಪದಾರ್ಥ ನೆನೆಪೊಚ್ಚಿ ಮೀದು ಪೂರ ಐನತಿ ಅಂಚ ಐನಿಟ್ಟು ಅಂಚ ಇತ್ತೆ ಕೋರಿನ ಮತ್ತೊಂದುಲ್ಲೇರು ಭಾರಿ ಬಿಸಿ ಪಾತೆರ್ನ ಮೂರು ಲೆಜ್ಜಿರಾರು ಅದೇ ಅಂಚ ಅವೇ ಒಂಜಿ ಚಿಕನ್ ಗ್ರೇವಿ ಅಂಚ ಅನ್ನಂಡ ಕೊಂಚ ಮಲ್ಲ ಟಾಸ್ಕ್ ಇಂಚಿನ ರಾಗಿ ಮುದ್ದೆ ಅನ್ನೋಣ ಸತ್ಯಲ್ಲ ಗೊತ್ತಿದ್ದಿ ಎಂಚ ವರ್ಪುನ ಅನ್ನೋದೆಲ್ಲ ಗೊತ್ತಿದ್ದಿ ಎಂಚ ಆಪುಡುದೆಲ್ಲ ಗೊತ್ತಿದ್ದಿ ಫಸ್ಟ್ ಟೈಮ್ ಟ್ರೈ ಆದದಲ್ಲೇ ತೂಕ ಎಂಚ ಮಾತು ಆಪುಡೋದು ಪಾತ್ರೆ ಚೂರು ಮಲ್ಲ ವೆದೆ ತೊಂದೆ ದಯಬಂಡ ಚೂರು ಮಗ್ಪೆರೆ ಈಸಿ ಹಾಕೊಂಡು ಐಕೊಂಡು ಗ್ರೇವಿ ರೆಡಿ ಆವೊಂದುಂಡು ಆಲ್ಮೋಸ್ಟ್ ರೆಡಿ ಆತುಂಡು ಕೊಯ್ಯೊಂದುಂಡು ಯಾನ್ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಅಂದು ಎಂಕ್ ಐದು ತೂದು ಆಸೆ ಅದು ಒಂಜಿ ತುಂಡು ಪೋಂಡು ಹೆಚ್ಚಲ್ಲ ಅಲ್ಲ ನನೈತೆ ಐನೊಂದು ದೆತ್ತದು ಟೇಸ್ಟ್ ತೂಪುನ ಒಂಜಿ ಮಜಾನೆ ಬೇತೆ ಅಂಚ ಕಾತೊಂದುಲೆ ಆಂಡ್ ಆಲ್ಮೋಸ್ಟ್ ಎಂಕ್ಲಿಲ್ಲದ ಪಿರಾವು ಸಾರಿ ಎಂಕ್ಲಿಲ್ಲದ ಎದುರುಡು ಇಂಚೆ ಇಪ್ಪುಂಡು ತುಲೆ ಇತ್ತೆ ಗ್ರೇವಿ ರೆಡಿ ಆತಂಡು ಯಾನು ಮುಳ್ಚೂರು ದೆತ್ತೊಂದೆ ಟೇಸ್ಟ್ ತೂಕ ಎಂಚ ಆತದು ಆಲ್ರೆಡಿ ಚೂರು ಒಂದೆರಡು ಪೀಸ್ ಹೋದಾಡು ಅವರ ಬಜ್ಜಿ ಶೋ ಯಾವ
പറഞ്ഞേ അടിപൊളി അടിപൂജൊളി ಸೂಪರ್ ಆಗಿದೆ ನಿಕ್ಲೆ ರೆಸಿಪಿ ಬೋರ್ಡಲ್ಲ ಕಮೆಂಟ್ ಮಾಡ್ಕೊಳ್ಳಿ ನಾನು ಅವರ ಯಾಪಲ್ಲ ಬರ್ತೇನ ಶೇರ್ ಮಾಡ್ಕೊಳೆ ಸರಿ ನೆಕ್ಸ್ಟ್ ಇತ್ತೆ ರಾಗಿ ಮುದ್ದೆ ಮನ್ಪೇರೆ ದೀತೆರು ನೀರು ದೀತಿರುತ್ತೆ ಈಗ ಚೂರು ಉಪ್ಪು ಬಾಡೋಡು ಚೂರು ಪೊಡಿ ಬಾಡೋಡು ಅವು ಯೂಟ್ಯೂಬ್ ತೂತನೆ ಅವು ಇಲ್ಲ ಎಂಚ ಮಾಡ್ಕೊಡೋದು ಅನ್ನೋದಾಯ್ತಂದು ತೂಕ ಎಂಚ ಮಾಡ್ಕೊಡೋದು ನೀರಿಲ್ಲ ನಿಂಗೆ ನನ್ನ ಮಾಡಿ ರಾಗಿ ಮುದ್ದೆ ರೆಡಿ ಆಡು ಜಾನಿಟ್ಟು ಪೂರಿ ಇಟ್ಟಿಗೆ ನಾನು ಇರೇ ಪತ್ತೆ ಕಡಕ್ಕೆ ಇದು ಒಂಜಿ ಮಲ್ಲ ಒಂಜಿ ಏಟಂದರು ಕೊಂಚನ ಒಂಜಿ ಬುಗಾಯ್ತು ಕೊಂಚರಿ ಆಯ್ತಾ ಇದೇನಾ ನರಟುಡು ಆಯ್ತು ಇತ್ತೆ ಒಂದು ರಾಗಿ ಮುದ್ದೆಲ್ಲ ಚಿಕನ್ ಗ್ರೇವಿಲ ರೆಡಿ ಆತನು ಟೇಸ್ಟ್ ಅನ್ಪೇರೆ ಕುಳ್ಳುದೆ ಯಾನು ಆರವಳುಲ್ಲೇರುಲಾಗಿ ಒಂದು ತೂಪೆ ಎಂಚಾತನದು ತಿನ್ನದೆಲ್ಲ ಗೊತ್ತು ಜಿ ಎಂಚೋಳೆ ಒಂದು ತಿನ್ಪುಡೆ ಒಂದು ತೂಕ ಟ್ರೈ ಅನ್ಪುಕ ಅಗ್ಗಿರಿಚ್ಚಿ ನಿಂಗೆರೆ ಅದೇ ಅವ್ಗೆ ಟೇಸ್ಟ್ ಉಂಟಾ ಸೂಪರ್ ಸೂಪರ್ ನಿಕ್ಲ ಪುರ್ಸೊತ್ತಿನ ಟ್ರೈ ಅಂತ ಪುರ್ಸೋದಿದ್ರೆ ಸತ್ಯ ಅಲ್ಲ ಪುರ್ಸೋದಿದ್ರೆ ಮಾತ್ರ ಟ್ರೈ ಅನ್ಬೋದು ನಿಜ ಗಂಟೆ ತಗೊಂಡ ಮತ್ತೆ 11:36 ತೋಜುಗ 11:32 ಎಂಕ್ಲು ಯಾಪ 8 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತದೆ ಒಂದು ಗ್ರೇವಿ ಅಂಡ್ಲ ಬೇಗ ಅಂಡು ಈ ರಾಗಿ ಮುದ್ದೆ ಮನ್ಪುಡನೆ ಒಂಜಿ ಚೂರು ಬೇಲೆ ಅಂಡು ಜಿನ ಪುರ್ಸೋದಿತ್ತನ ಮಾತ್ರ ಮನ್ಪುಡು ನಮ್ಮನೆ ಬೇಲೆ ಅಂಡು ಎಂಕ್ಲು ಫಸ್ಟ್ ಟೈಮ್ ಅಂತ ಹೇಳ್ದಾದ ಅನ್ನ ಗೊತ್ತುಜ್ಜಿ ಒಂದು ಅಲ್ಲ ಚೂರು ಬೇಲೆ ಕೊರಡು ಎಂಚಾತನ ಪಲ್ಲೆ ವಂಡರ್ಫುಲ್ ಭಾರಿ ಖುಷಿ ಆಗ್ತದೆ ಮನೆ ಪನ್ನೀರಲ್ಲಿ ಬೇರೆ ಮಂತನೇ ಅಂತ ಹೆಲ್ದಿ ರಾಗಿ ಬಾರಿ ಎಡ್ಡೆಗೆ ಸರ್ ಅದು ಒಂದು ಆಡ ರಾಗಿ ಮುದ್ದೆ ಮನ್ಪೇರೆ ಬಾರಿ ಬೆಲೆ ಉಂಡು ದಾಲ ಈಸಿಂದ ನೆನೆಪೊಡ್ಚಿ ಒಂದು ಪಳಕನ ಒಂದು ಯೂಟ್ಯೂಬ್ ಯಾರು ತೋತಿರಂತ ಯಾನ್ ಕಂಡ್ರೆ ಎಂಕ್ ರಾಗಿ ಮುದ್ದೆಲ್ಲ ಕೋರಿ ಸಾರ್ಲ ಆ ಕಾಂಬಿನೇಷನ್ ಅವರ ಟ್ರೈ ಅನ್ಕೊಡುವಂಡದು ಐಕ್ ರೆಸಿಪಿ ನಾಡ್ನೆ ಬೇರೆ ಎಂಚ ರೆಸಿಪಿ ನಾಡ್ ನಾವು ರೆಸಿಪಿ ಮಂತನಲ್ಲ ಭಾರಿ ಶೋಕ ಆತಂದು ಚಿಕನ್ ಅನ್ನೋದು ನೀರಂತ ಚಿಕನ್ ಗ್ರೇವಿ ನಿಜ ಆದ್ಲೆ ಭಾರಿ ಶೋಕ ಆತಂದು ಎಡ್ಡೆ ಆತಂದು ನನ್ನವರ ಟ್ರೈ ಮಾಡ್ತಾನೆ ಖಂಡಿತ ನಿಗ್ಲೊಟ್ಟಿಗೆ ರೆಸಿಪಿನ ಶೇರ್ ಮಾಡ್ತಾನೆ ತಿಂದದು ಚೂರು ಎಷ್ಟು ಅಂತದ ಬುಕ್ಕ ಜೆಪ್ಪುನ ಒಂದು ವ್ಯವಸ್ಥೆ ತೂಪ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಈ ವಿಡಿಯೋ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ